ಕೋಡ್ ಹಿಡ್ದು ಎಂಗ್ರು ಒಂಜಿ ಎಲ್ಲೇ ಲೇಸು ಶುರು ಮಾಡ್ತದ ಅವು ದೈವದ ಕಲ ಜನಧ್ವನಿ ಪಂಪಿನ ಚಿತ್ರ ಲೇಸ್ತ ನಡುಟು ಈ ದೈವದ ಕಲನ್ನು ಶುರು ಮಾಡ್ತಾ ದಯಗಿಂದು ಕೇಂಡ ಆ ದೈವದ ಕಲಟ್ಟು ಒಂಜಾತು ದೈವದವರ ನಮ್ಮ ತೂಗೋಡು ಒಂಜಾತು ದೈವದ ಇತ್ತ ಹಾಪಿನ ಚಿತ್ರ ಕೆಲವು ಪ್ರಕ್ರಿಯೆದಾದವನ್ನ ಐತ ಬಗೆಟ್ ನಮ್ಮ ತೆರೆಯೋ ನೋಡು ಪಂಪಿನ ಚಿತ್ರ ಒಂಜಿ ಎಲ್ಲಿ ಅಂಗಲ ಇನ್ನು ಒಂಜಿ ಪಾತ್ರ ಉಂಡು ಕಾವ್ಯೇಶು ನಾಟಕಂ ರಮ್ಯಂ ಪಂಡ ಕಾವ್ಯೇಶು ನಾಟಕಂ ರಮ್ಯಂ ಪಂಡ ಒಂದು ಈ ಪಾತ್ರ ಏರ್ನಂದ್ ಕೇಂಡ ನಿಖಲ್ನ ಎಂಕಲ್ನ ಹತ್ತು ಒಂದು ಮಹಾಕವಿ ಕಾಳಿದಾಸನ ನಾಟಕದ ಬಗೆಟ್ ಬರೆಯ ಚಿತ್ರ ಒಂಜಿ ವಾಕ್ಯ ಒಂದು ದಯಗೆಂದು ಕೇಂಡ ಯಾಪ ಒಂಜಿ ನಮ್ಮ ನಾಟಕನು ಉಡಲ್ ದಿಂಜ ಒಂದು ಆಯ್ತ ಎಡ್ಡೆಪ್ಪನ ನಮ್ಮ ಅವೇನು ಪಟ್ಟೊಂದು ಪೋನ ಅತ್ತಂದಂಡ ಆಯ್ತ ಅವೇನು ಬೊಕ್ಕರ ಕಾಯಿ ಕಡೆಪನ ಅವು ನಾಟಕ ಪಂಪಿರ ತುಳು ಭಾಷೆ ಬದುಕಿಗೆ ಮಲ್ಲ ಕಾಣಿಕೆ ಕೊಡ್ತಿನ ಒಂಜಿ ಕಲ ತುಳು ರಂಗಭೂಮಿ. ತುಳು ರಂಗಭೂಮಿ ನಡತ್ತು ಬತ್ತಿನ ನಡಕಿನ ಪಿರಪಿಜಿರ್ದು ತೂಣುಂದಾಂಡ ಕಾಲಗೂ ಒಂಜಾತು ಎತ್ತುವಾಸಲು ಹೊಸ ದೇಕಿನದೆತ್ತಲೊಂದು ಒರುನು ಪಗತೊಂದು ಬುಲೆ ಒಂದು ಬಲವೊಂದು ವೈದಿನ ನಮ್ಮ ತುವರೆ ಸಾಧ್ಯಾಪುಣು ದುಂಬದ ನಾಟಕೊಂದು ತೂಣುಂದಾಂಡ ಕಂಡದ ನಡುಟ ಬೈಲ್ದ ನಡುಟ ನಾಟಕಲು ನಡತೊಂತುನು ಅಪಗ ಪರ್ದೆದ ನಾಟಕಲು ಹೆಚ್ಚಾದು ನಡತೊಂತೀನಿ ಇತ್ತೆ ಅಂಗನದ ಉಲೈಡ ನಾಲು ಸುತ್ತ ಮುಚಿದಿನಂಚಿತ್ತಿನ ಆ ಕಟ್ಟೋಣದ ಉಲೈಡ ನಾಟಕಲು ನಡಪುಂಡು ಐಟೆ ಪರ್ದೆದ ನಾಟಕರ್ದಲ ಇತ್ತೆ ಕಾಲಿ ಬೊಲ್ಪು ಪಾಡುನು ತೆಕ್ಕವನು ಉಂದೆಟ್ಟೆ ನಾಟಕ ಗೊಬ್ಬವನಂಚಿತ್ತಿನ ಹೊಸ ಪ್ರಯೋಗಲ ಅವನೊಂದು ದುಮ್ಮೊಂಜಿ ಕಾಲ ಇತ್ತಂದೆ ಅವು ಒಂಜಿ ಸಾಧಾರಣ ಒಂಜಿ ಸಾರತ್ತ ವರ್ಮನೊತ್ತೆ ಎಲ್ಪನೆ ಇಸವಿ ಎನ್ಪನೆ ಇಸವಿ ಇಂದು ಪನ್ನೊಲಿ ಸಂಜೀವ ದಂಡಕೇರಿ ಆವಡು ಕೆಂತೂರು ದಾರ ಆವಡು ಅತ್ತೊಂದಂಡ ರತ್ನಾಕರ ರಾವ್ ಕಾವು ರಾವಡು ಅತ್ತೊಂದಂಡ ಸೀತಾರಾಮ್ ಕುಲಾಲ್ರು ಇಂಚಿತ್ರ ಬುರ್ತಿನಾತ್ ಮಲಮಲ್ಲ ಮಂಡೆಲು ಬುಂಜಾತ್ ಮಲಮಲ್ಲ ನಾಟಕಲಿನ ಪುರ ಬರೆಯರು ನಾಟಕದ ಕಲಟ್ ಒಂಜಿ ಪುಗರ್ತೇನು ಪಡೆಯರು ಈ ನಾಟಕಗಳು ಎಂಚೆತ್ತನದು ಕೇಳ ಸಾಮಾಜಿಕ ನಾಟಕ ಆದತ್ತಲು ಐದು ಐತಿಹಾಸಿಕ ನಾಟಕ ಆದತ್ತಲು ಪೌರಾಣಿಕ ನಾಟಕಗಳು ಆದತ್ತನು ಇಂಚಿತ್ರ ಈ ಕಾಲಘಟ್ಟೋಡು ಅಪ್ಪಗದ ಕಾಲೋಡು ಅಪ್ಪಗ ಕುಡ್ಲ ತಂಚಿತ್ರ ಮಲ್ಲ ಪೇಂಟೆಡ್ ಅಭ್ಯಕ್ತ ಪಂಪಿನ ನಾಟಕದ ತಂಡ ಹತ್ತಂದು ಐದು ಪಕ್ಕ ಭೂಮಿಕಾ ಪಂಪಿನ ನಾಟಕದ ತಂಡ ಹತ್ತಂದು ಸಂಕೇತ ಬಂದ ನಾಟಕದ ತಂಡ ಹತ್ತಂದು ಒಂತೆ ನಮ್ಮ ಅಂಚಿಪಾಯಂದ ಸುಳ್ಯ ತಂಚಿಪಾಯಂದ ನಿರತ ಪಂಪಿನ ನಾಟಕದ ತಂಡ ಹತ್ತಂದು ಈ ಮಾತೆಲ್ಲ ನಾಟಕದ ದಾದ ಮಲ್ತೀರಂತ ಕೇಂಡ ಎಡ್ಡೆಡ್ಡ ನಾಟಕಗಳು ಜನಕ್ಲಿಗೆ ಕೊರೊಂದು ಬರಿಯಾರ ಶುರು ಮಲ್ತೀರಿ ಇಂಚ ಕೊರೊಂದು ಬರೊಂದು ಬತ್ತಿಲಕ್ಕನೆ ನಾಟಕದ ಮರ್ಲು ಜಾಸ್ತಿ ಒಂದು ಬರ್ತೇನೆ ಈ ಕಾಲಘಟ್ಟ ಪೋಯಿನೇ ಕನ್ನಡ ನಾಟಕಗಳು ಒಂದು ಹೆಚ್ಚಾದ ಕನ್ನಡ ನಾಟಕ ಮಲ್ತೊಂದು ಬರ್ತೀರಿ ಐದು ಬೊಕ್ಕ ಅಮೃತ ಸೋಮೇಶ್ವರನ ಗೋಂದೋಲು ಪಂಪಿನ ನಾಟಕಗಳು ಒಂಜಿ ಅತ್ಯಂತ ಪುಗರ್ತ ಪಡೆಯ ಚಿತ್ರ ನಾಟಕ ಗೋಂದೋಲು ನಾಟಕ ಈ ನಾಟಕ ಒಂಜಿ ನವ್ಯ ರೀತಿಡ್ ರಂಗದ ಕಲಕ್ಕೆ ಬರ್ತದೆ ಐತ ಬೆರಿಕ್ ಮನು ಈಟಿಯರ್ ಬರೆಯಣಂಚಿತ್ತಿನ ತಿರ್ಸಂಕು ನಾಟಕ ಐತ ಬೆರಿಕ್ ಕೂಡ ಬರ್ತದೆ ಈ ಅಮೃತೇರ್ನ ಗೋಂದೋಲು ನಾಟಕ ಮನು ಈಟಿಯರ್ನ ತಿರ್ಸಂಕು ನಾಟಕ ತಿರ್ಸಂಕುದ ಒಟ್ಟಿಗೆ ಪಲ್ಲೆಂಕಿ ನನ ಉಚ್ಚಾಯ ಬಲಿ ಅಮಾಸೆ ಇಂಪಿಚ್ಚಿದ ನಾಟಕಗಳು ರಂಗದ ಕಲಟ್ ನವ್ಯತೆಯನ್ನು ಕನೆಯಾರ ಶುರು ಮಾಡ್ತದೆ ದುಂಬುದ ನಾಟಕನು ತೂಣುಂದಾಂಡ ವಿಶೇಷವಾದ ಒಂಜಾತ್ ಪೌರಾಣಿಕ ನಾಟಕಲು ಅಂಚನೆ ಸಾಮಾಜಿಕ ನಾಟಕಲೇನು ಕಲಾವಿದರ್ನಕಲು ಗೊಬ್ಬೊಂದಿತ್ತೇರು ಇಡು ನಾಟಕ ರಂಗಭೂಮಿಗೆ ಬೋಡ್ತಿನಾತ್ ಬೆಂದಿನ ಮಸ್ತ್ ಜನ ಸಾಧಕೇರ್ನಕಲು ಐಟ್ಲ ವಿಶೇಷವಾದ ಬಯ್ಯ ಮಲ್ಲಿಗೆ ಪಂಪಿನ ಚಿತ್ತಿನ ಸಾರ ತೂಪರಿಕೆ ತೂತಿನ ಚಿತ್ತಿನ ನಾಟಕನು ಬರಿತಿನ ಡಾಕ್ಟರ್ ಸಂಜೀವ ದಂಡಕೇರಿ ಉಪ್ಪರೆಯವು ನಾಟಕ ರಂಗೋಡು ಹೊಸ ಪ್ರಯತ್ನಲೇನು ಪ್ರಯೋಗಲೇನು ಕೊಡ್ತಿನ ಚಿತ್ತಿನ ಕೆಂತೂರು ದೊಡ್ಡಣ್ಣ ಶೆಟ್ರು ಉಪ್ಪರೆಯವು KN ಟೇಲರ್ ಉಪ್ಪರೆಯವು ಮಚ್ಚೇಂದ್ರನಾಥ್ ಪಾಂಡೇಶ್ವರ ಉಪ್ಪರೆಯವು ಇಂಚ ನಾಟಕ ರಂಗಗೂ ಬೆಂತಿನ ಕಲ ಪುದರ್ ಪಂಡ್ರೆ ಪೋಣುಂದಂಡ ಸುಮಾರು ಪುದರ್ಲು ತಿಕ್ಕುಡು ತುಳು ನಾಟಕ ಅಂತ ಪಂಡಿಸಾತೇನೆ ದುಂಬುದ ಕನ್ನಡ ಈ ಕಂಡ ನಾಟಕಗಳು ಏನು ಚಿತ್ರ ಪರ್ರದ ವೈಪುನು ನಾಟಕ ಮಲ್ಪುಂಡು ಅಪ್ಪಗ ಇಡೀ ಊರದ ಜನಮಂದೆ ಸೇರೊಂದುತ್ತೇರೆ ಇಡೀ ಊರದ ಜನಮಂದದ ಒಟ್ಟಿಗೆ ಆ ಊರದ ಕಲಾವಿದರನ್ನ ಕೊಲ್ಪುಟ್ಟೊಂದುತ್ತೇರೆ ಆ ಕಲಾವಿದರೊಟ್ಟಿಗೆ ಆ ನಾಟಕಗೂ ದಿನಗಟ್ಟಲೆ ವರ್ಷಗಟ್ಟಲೆ ಆಯ್ತು ಅಭ್ಯಾಸ ಮಲ್ತೊಂದು ಪ್ರಾಕ್ಟೀಸ್ ಮಲ್ತೊಂದುತ್ತೇರೆ ಆಂಡ ಈ ನಾಟಕಗಳು ಪುರ ಬತ್ತಿ ನಡೆದು ಬಕ್ಕ ಆ ನಾಟಕ ಅಂತ ಕಡಿಮೆ ಒಂದು ಬರ್ತದೆ ಐದು ಬಕ್ಕ ಕುಡ್ಲಾಡು ಮಮಲ್ಲ ಬದಲಾವಣೆ ಹೋಗುವುದಕ್ಕೆ ಅಂಡ ಕಲಾ ಸಂಗಮ ಪಂಪಿನ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ರ ಒಂಜಿ ಸುರುತ್ತೊಂಜಿ ನಾಟಕ ಒಂಜಿ ಸುರುವಾಂಡ್ ಆ ಕಲಾ ಸಂಗಮಡು ಒರಿಯರ್ದೊರೆ ಅಸಲು ಮದಿಮೆ ಅಂಚಿತ್ ನಾಟಕಗಳು ಪುರ ಬರ್ತನಂದ ಚಾಪರ್ಕ ಕಲಾವಿದರ್ನಕಲು ನಮ್ಮ
ದೇವದಾಸ್ ಕಾಪಿಕಾಡಿನ ಒಂಜಿ ತಂಡ ಐದಕ್ಕ ಲಕ್ಕುಮಿದ ಕಿಶೋರಣ್ಣನ ಒಂಜಿ ತಂಡ ಇಂಚಿತ ನಾಟಕಗಳನ್ನ ಒಟ್ಟಿಗೆ ಒಂಜಾತು ಬೆತೆ ಬೆತೆ ನಾಟಕಗಳ ಬರೆಯೋರು ಮಾಡ್ತಾರೆ. ಅವು ಕಾಪುಡು ರಂಗತರಂಗ ಆದುಪ್ಪು, ಅತ್ತೊಂದಂಡ ಜೈಮಾತಾ ಕಲಾ ತಂಡ ಪೇಜಾವರದ ಆದುಪ್ಪು, ಅತ್ತೊಂದಂಡ ಯಶಸ್ವಿ ಕಲಾವಿದರು, ಇಂಚಿತ್ತಿನ ನಾಟಕಗಳು ಪೂರ ಬೆದ್ರದ ಕಲಾವಿದರು ಮುಕುಲ್ಪುರ ಬರೆಯೋರು ಶುರು ಮಾಡ್ತಾರೆ. ಈ ನಾಟಕದ ನಡುಟು ಇನಿಕ್ ನಾಟಕಡು ಮಾಮಲ್ಲ ಸಂಚಲನ ಮಲ್ತಿನ ನಾಟಕ ಹೊಂದಿಕೆಂಡ ಅವು ಶಿವದೂತಗಳಿಗೆ ಇನಿ ಕನಗ ನಾಟಕ ರಂಗದ ಒರುವೆ ಪಗರ್ದನು 30-35 ವರ್ಷ ಪಿರೋಪೋಣಂದ ಒಂಜಿ ಪೊರ್ತುಗು ನಾಟಕ ರಂಗನೇ ನನ್ನ ಘನಕಲೆ ಒಪ್ಪಿನಂಚಿತ್ತಿನ ಪೊರ್ತು ಬನ್ನಾಗ ನನ್ನ ಜನಕುಲು ತುಳು ನಾಟಕ ರಂಗನು ಬುರ್ದು ದೂರ ಪೋಪಿನಂಚಿತ್ತಿನ ಪೊರ್ತುಡು ಆ ಅಭಿಮಾನಿಲೇನು ತುಳುವೆರೇನು ರಂಗಭೂಮಿದಂಚಿ ವೈತ ಕಂತಿನ ಒಂಜಿ ಮಲ್ಲ ಪೆರ್ಮೆ ಉಂಡೊಂದಾಂಡ ಅವು ವಿಜಯಕುಮಾರ್ ಕೊಡಿಯಲ್ ಬೆಲ್ರೆಗ್ ಕಲಾ ಸಂಗಮ ಪಂಪಿನ ಪುದರ್ಡ್ ತುಳು ಕಲಾವಿದರೇನು ಹೂಟು ಪಾಡ ಒಂದು ಒರಿಯರ್ದುರಿ ಅಸಲು ಪಂಪಿನಂಚಿತ್ತಿನ ಹೊಸ ನಮೂನೆದ ನಾಟಕನು ಕೊರಿಯರು ಬಹುಶಃ ಆತನೆಟ ಬರಂದಿನ ರೀತಿಡ್ ಆ ನಾಟಕ ಗೊಬ್ಬಿಯರು ಪರ್ದೆನ್ ಗಲಸಂದೆ ಮೂಜಿ ಇಲ್ಲದ ನಡುಟು ಒಂಜಿ ವಟಾರು ನಡಪನಂಚಿತ್ತಿನ ಕತೆ ಐಟ್ ಸೂರುರ್ದು ಅಕೇರಿ ಬಿಟ್ಟಲ ಜನಕಲೇನು ಬೂರ್ದು ತೆಲಿಪೋನಂಚಿತ್ತಿನ ಎಡ್ಡೆ ಕುಸಲ್ನ ಬಿರಾದ್ ಪೊರ್ಲುದ ಕತೆನು ಮೊಡೆದು ಆ ಒರಿಯರ್ದುರಿ ಅಸಲು ಪಂಪಿನಂಚಿತ್ತಿನ ನಾಟಕನು ಕೊರಿಯರು ಆ ನಾಟಕ ಒಂಜಾತ್ ಕಲಾವಿದರಿಗೆ ಮಲ್ಲ ಮಾನದಿಗೆ ಕುದರ್ನು ಕೊರಂಡು ಇಡೀ ಲೋಕಗೂ ಅಕಲ್ನ ಕಲೆತ್ತ ಚಾತುರ್ಪುನು ತೆರಿಪಾದುಕೊಂಡು ತುಳ ಶಾಂತ ಈ ರಾಜ್ಯಕ್ಕೆ 5-10 ವರ್ಷ ಪೋಡಿಯ ಅಳಿದ ಮತ್ತೆ ಯಾನು ಏತ್ತು ಮಲ್ಲ ಜನಾಪೆ ಅಂತುಳ ಐದು ಬೊಕ್ಕ ಬೆತೆ ಬೆತೆ ನಾಟಕಗಳು ಬರ್ತನು ವಿಶೇಷವಾದ ನಮ್ಮ ವಿಜಯಕುಮಾರ್ ಕೋಡಿಯಲ್ ಬೆಲ್ ರೇಖನೆ ತೆಲಿಕದ ಬುಳ್ಳಿ ಲಯನ್ ದೇವದಾಸ್ ಕಾಪಿಕಾಡ್ ರೂಪರೆವು ಐದು ಬೊಕ್ಕ ಕಿಶೋರ್ ಡಿ ಶೆಟ್ಟರ್ನ ಲಕುಮಿ ಕೂಟ ಉಪ್ಪರೆ ಒಂದು ಪೂರ ನಾಟಕ ರಂಗೋಗು ಮಲ್ಲ ಕಾಣಿಕೆಯನ್ನು ಕೊಡ್ತೀನಿ ಚಿತ್ತಿನ ಕೂಟಲು ಒರಿಯರ್ದುರಿ ಅಸಲ್ ಪನ್ನ ನಾಟಕ ಅವು ಸಿನಿಮಾ ಅದ್ಲ ತುಳು ಸಿನಿಮಾ ರಂಗೋಗ್ಲ ಹೊಸತೊಂಜಿ ದೇಕಿನ ಕೊರ್ನೆ ಚಿತ್ತಿನ ಒಂಜಿ ಕತೆ ಸಿನಿಮಾ ಒಂಜಾತ್ ಸಂದೇಶಲೇನು ಈ ಸಮಾಜಕ್ಕೂ ಕೊರ್ಪಿನಂಚಿತ್ತಿನ ಪ್ರಯತ್ನನು ನಾಟಕದ ಒರುಟು ಮಲ್ಪಿರೋ ಪನ್ಪಿನವು ವಿಜಯಣ್ಣನ ಎಚ್ಚಲ್ಮೆ ನಾವು ಮಾತೇರ್ಲ ಇನ್ನಿಗೆ ಮಾತೇರೆಗಳ ದಿನನಿತ್ಯ ಪೇಪರ್ಡ್ ಶಿವದೂತಗಳಿಗೆ ನಾಟಕ ಇನಿ ಹೋಲು ಶಿವದೂತಗಳಿಗೆ ನಾಟಕ ಇನಿ ಹೋಲು ಒಂದು ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ರನ ಕಲಾ ಸಂಗಮದ ಕೂಟದ ಜವನೇರ ಅತ್ತೊಂದಂಡ ಅಕಲ್ ಬೆನ್ಪಟ್ಟಿಗೆದ ಒಟ್ಟಿಗೆ ಪುಟ್ಟಿನ ಚಿತ್ರನ ಮಾಮಲ್ಲ ನಾಟಕ ಶಿವದೂತಗಳಿಗೆ ಈ ಶಿವದೂತಗಳಿಗೆ ಬಗ್ಗೆಟ್ಟು ಒಂಜಿ ಆತು ಜನ ಮಂದಡೆ ಎಂಕಲ್ ಪಾತೆರನಾಗ ಅವಲ್ಪ ಸಾರ ಕಟ್ಲೆ ಜನಕ್ಕೂ ಸೇರಿಯರು ಶುರು ಮಾಡ್ತೀರಿ ಶಿವದೂತಗೆ ನಾಟಕ ಅಂಚಗೆ ಶಿವದೂತಗಳಿಗೆ ನಾಟಕ ಇಂಚಗೆ ಎಂದು ಪನ್ನೊಂದು ಒಂಜಾತು ನಾಟಕದ ಬಗ್ಗೆ ಅಭಿಪ್ರಾಯ ಮಂಡನೆ ಶುರು ಮಲ್ತೀರಿ ಖಾಲಿ ಅಭಿಪ್ರಾಯ ಮಂಡನೆ ಮಾತ್ರ ಒಂಜಿ ನಾಟಕಗೂ ಸಾರ ಜನ 5,000 ಮಿಸ್ತೆ 5,000 ಮಿತ 5,000 7,000 8,000 10,000 ಕುಲ್ಲರೆ ಕುರ್ಸಿಜ್ಜಂದ ಪಿರಪೋತಿನ ಕುಲಿಯತ್ತೋ ಜನ ಅಪ್ಪಗಂಡು ಈ ನಾಟಕ ದಾದಪ್ಪ ಒಂದು ನಾಟಕ ಒಂದು ವಿಜಯಕುಮಾರ್ ಕೊಡಿಯಾಲ್ ಬೇಲ್ನ ಒಂಜಿ ಪೊರ್ತುಡು ವಿಜಯನ್ನೇ ಆ ನಾಟಕ ಬರ್ಚಿ ದಾಲ ಬರ್ಚಿ ಬಂದು ಸಿನಿಮಾ ಜತ್ತದು ಸಿನಿಮಾಲ ಬರ್ಚಿ ಬಂದು ಮಣಿಪಂದ ಕುಲ್ದಿನಾರೆ ಈ ಒಂಜಿ ಶಿವದೂತಗಳಿಗೆ ನಾಟಕ ದೈವಾರಾಧನೆ ಎದುರುದಿ ಒಂದು ಕಂತಿನ ಚಿತ್ರ ನಾಟಕ ಮಾತ ಹಿರಿಯ ಪಿರಿಯ ಕೆಲವು ವಿದ್ವಾಂಸರನ್ನ ಒಟ್ಟು ಸೇರಾದ ಬಣ್ಣಂಜೆ ಬಾಬು ಅಮೀನಾದುಪ್ಪು ಡಾಕ್ಟರ್ ವಿವೇಕ್ ರೈಕುಲಾದುಪ್ಪು ಅತನ ದಯಾನಂದಜಿ ಕತ್ತಲ್ ಸಾರಾದುಪ್ಪು ಅತನ ಗಣೇಶಮಿ ಸಂಗಮಾರು ಮೊಕ್ಕಳು ಮಾತಿರಡಲ್ಲ ಪಾತ್ರ ಕತೆ ಮಲ್ತದು ಈ ನಾಟಕನು ಎಂಚಾಂಡಲ ಪಂದು ಈ ವೇದಿಕೆ ಹಿಡಿದು ದುಂಬಗಂತೆ ರಂಗದ ಕಲಕ್ಕೆ ಕಂತಿನ ಚಿನ್ನ ಪೊರ್ತುಡು ಇನಿಕ್ 100 ಶೋ ಆದು 100 ಶೋರ್ಲ ದುಂಬು ಒತ್ತೊಂದು ಪೋಂದುಂಡು ಪೌರಾಣಿಕ ಕತೆಕ್ಲೇನು ನಾಟಕ ರಂಗು ಕನ್ಪಿನ ಬಾರಿ ಕಮ್ಮಿ ಆಪಿನಂಚಿತ್ತಿನ ಈ ಪೊರ್ತುಡು ಒಂಜಿ ಎಡ್ಡೆ ಕಥೆನು ಪೌರಾಣಿಕವಾಯಿನ ಹಿನ್ನೆಲೆ ಒಪ್ಪುನಂಚಿತ್ತಿನ ಕಥೆನು ತುಳು ರಂಗಭೂಮಿಗೆ ಕಂತುಂಡ ಎಂಚ ಪನ್ಪಿನ ಆಲೋಚನೆ ಮಲ್ತದು ವಿಜಯಕುಮಾರ್ ಕೊಡಿಯಲ್ ಬೆಲ್ರು ಇಂಚಪ್ಪ ಕೊರ್ನೆಂಚಿತ್ತಿನ ಒಂಜಿ ನಾಟಕ ಶಿವದೂತೆಗಳಿಗೆ ಇಡೀ ಲೋಕ ಪುಗರ್ತೆಂದು ಎತ್ತೊಂದಿನಂಚಿತ್ತಿನ ತುಳುನಾಡದ ಉಸುಲಾದುಪ್ಪುನಂಚಿತ್ತಿನ ದೈವಾರಾಧನದ ಒಂಜಿ ಕಥೆನು ನಾಟಕ ರಂಗಭೂಮಿಗೆ ಕಂತಂಡ ಎಂಚ ಪನ್ಪಿನ ಪ್ರಯತ್ನಡು ವಿಜಯಣ್ಣಗೆಂದಿಯರು ಪುರಾಣದ ಆಯುಡು ಅತ್ತೊಂದಂಡ ದೈವಾರಾಧನದ ಕಲಟಿ ತಿಕ್ಕುನಂಚಿತ್ತಿನ ಕಥೆ ತಪ್ಪಿರ್ಕಾರ ಇಸರ ದೇವರ್ನ ಗಂಧದ ಗುಳಿಗಿಡು ಉದಿಪನಾಯನಂಚಿತ್ತಿನ ಶಕ್ತಿ ಅಂಬಾರ ಮರ್ಲೆ ಅವತಾರ ಪುರುಷೇಪನಂಚಿತ್ತಿನ ಒಂಜಿ ವಿಶೇಷವೈನ ಬಿರ್ದಾಲಿಪುನಂಚಿತ್ತಿನ ಗುಳಿಗನ ಕಥೆ
ಅವೇನು ನಾಟಕ ರಂಗಗೂ ಕನ್ಪಿನ ಅವು ಎಲ್ಲಿಯ ಸವಾಲತ್ತು ದೇಪಂಡ ಇನಿ ಸಾಮಾಜಿಕವೈನ ನಾಟಕಲು ನಡಪನಂಚಿತ್ತಿನ ಪೊರ್ತುಡು ಸಾಮಾಜಿಕ ನಾಟಕದ್ದು ವಿಶೇಷವಾದ ಬೇತೆನೆ ಉಪನಂಚಿತ್ತಿನ ಒಂಜಿ ರಂಗ ಪರಿಕರ ಬೋಡು ತುತ್ತೈತ ಬೋಡು ಐತ ಪಿರೌಡು ದೀಪಿನಂಚಿತ್ತಿನ ಸೊತ್ತುಲು ಆನಿದ ಕಾಲುಗು ಒಂಬಿಲೆಕ ಉಪ್ಪುಡು ಪಾತೆರ ಕತೆಲ ಆನಿದ ದೈವಾರಾಧನದ ಒರುನು ಬುಡಂದಿ ಲೆಕ್ಕ ಪುರಾಣದ ಆ ಒಂಜಿ ಕಥೆನ ತಪ್ಪಾವಂದಿ ಲೆಕ್ಕ ಐಕ್ ನ್ಯಾಯ ಕೊರ್ಪಿನವು ನಿಜವಾದ್ಲ ಮಲ್ಲ ಸವಾಲು ಆ ಸವಾಲುಡು ವಿಜಯಣ್ಣಗೆಂದಿಯರು ನಿನ್ನಡೆ ಬರಡೂ ಬಂದು ಬೈದಿನಾಯೇ ಯಾನತ್ತೆ ಎನ್ನ ಬಡವುಗು ಬಾರಣ ಓಡಿತ್ತನೆ ಕಟ್ಟಗು ಬದುದಿ ಎತ್ತನಗ ಸುರೂಕು ತೋಜಿನಿ ನಿನ್ನ ತೋಟ ಅಂಚ ನಿನ್ನಡೆ ಮತ್ತೆ ಎನ್ನ ಈ ಬಡವನು ತನಿಪ್ಪೋನ ಎಂಕಲ್ ನಂಚು ಗುಳಿಗ ದೈವದ ಕಥೆಯನ್ನು ನಮ್ಮ ತೋಣುಂದಾಂಡಲ ಇನೆಬುಲ್ಲ ಸಂಖ್ಯೆನ 24ನೇ ಗರ್ಭಡು ಪುಟ್ಟದ ಬರ್ಪಿನಂಚಿತ್ತಿನ ಬಾಲೆ ಗುಳಿಗೆ ಬಂಜಿರ್ದು ಪಿದೈ ಬರ್ಪಿನಂಚಿತ್ತಿನ ಪೊರ್ತಡೆ ಅಪ್ಪೆ ಇನೆಬುಲ್ಲ ಸಂಖ್ಯೆಡ ಗುಳಿಗೆ ಕೇನುವೆಗೆ ನಾನು ಒಲ್ಪೊಡ್ದು ಬರೋಡು ಅಪ್ಪಗ ಅಪ್ಪೆ ಪನ್ಪೆರಿಗೆ ಮಾತೇರು ಬರ್ಪಿನ ಜಾಗಡೆ ಈ ಲಾಭಲ ಅಂದ ಪನ್ನಾಗ ಮಾತೇರು ಬರ್ಪಿನ ಜಾಗಡಿ ಯಾನ್ ಬರಯ ಅಂದು ಗುಳಿಗೆ ಪನ್ಪೆಗೆ ಪಿರೌಡು ಬತ್ತುನಂದಾಂಡ ಯಾನು ಮೆಗ್ಗೆ ಅಪ್ಪೆ ಪನ್ಪೆನಂಚಿತ್ತಿನ ಒಂಜಿ ಪಾತೆರ ಅಂಚೆನೆ ಬಂಜಿನ ಉಡೆರದು ಬತ್ತನಂದಾಂಡ ಅಪ್ಪೆನಿ ಕೆರಿಯೆ ಬನ್ನಂಚಿತ್ತಿನ ಅಪಕೀರ್ತಿಗೆ ಯಾನು ಬೂರುವೆ ಪನ್ಪಿನ ಪಾತೆರ ಗುಳಿಗನ ಬಾಯ್ಡು ಬರ್ಪುಂಡು ಗುಳಿಗೆ ಎಂಚ ಮಾತೆರ್ ಬರ್ಪಿನ ಸಾದಿಡಿ ಯಾನು ಬರಯ ಅಂದ ಪಂಡೆನ ಅಂಚೆನೆ ಬಹುಶಃ ವಿಜಯಣ್ಣಲ ಮಾತೆರ್ ನಡಪನ ಸಾದಿಡಿ ಯಾನು ತುಳುರಂಗ ಭೂಮಿನ ಕೊನಪುಜಿ ಒಂಚೂರು ದಾದಣ್ಣಲ ಹೊಸ ಪ್ರಯೋಗಲ ಆನಂದಂಡ ಜನಕ್ಲೆಗೆ ಅವು ಕುಸಿ ಕೊರ್ಪುಂಡು ಜನಕ್ಲೇನು ಕುಡಲಾತ್ ಒಯ್ಪುಂಡು ಪನ್ನಂಚಿತ್ತಿನ ಒಂಜಿ ವಿಚಾರವನ್ನು ತಿಳಿಯೊಂದು ಆ ಪ್ರಯತ್ನ ಮಲ್ತಿನಾರು ವಿಜಯಣ್ಣೆ ಇಡೀ ಆ ನಾಟಕ ರಂಗ ಆನಿದ ಕಾಲದ ಗುಳಿಗನ ಕಥೆಯನ್ನು ಪಂಡಂದಾಂಡಲ ಇತ್ತದ ಒಂಜಿ ತಂತ್ರಜ್ಞಾನಲೇನು ಗಲಸಿದು ಎಂಚ ಜನಕ್ಲೆಗ್ ಬಾರಿ ಕೈತ್ತಲು ಕೊನಪುಂಡು ಅಕಲ್ನ ಉಡಲಿಗೆ ಎಂಚ ಮುಟ್ಟುಡು ಪನ್ಪಿನೇನು ಇಡೀ ಲೋಕಗೂ ತೆರಪಾದು ಕೊರಿಯರು ಶಿವದೂತೆ ಗುಳಿಗೆ ಪನ್ಪಿನ ಈ ನಾಟಕ ಕುಡ್ಲದ ಪುರಭವನೋಡು ಉದಿಪನಾಯನಂಚಿತ್ತಿನ ನಾಟಕ ಸುರುತ್ತ ಪ್ರದರ್ಶನ ತೂನಂಚಿತ್ತಿನ ನಾಟಕ ಮರಣಿ ಕುಡ್ಲ ಕೈತಲ್ದ ಎಕ್ಕೂರುಡು ನೂದನೆ ಪ್ರಯೋಗ ಆಂಡು ಒಂದುವೆ ವರ್ಷದ ಏಪ್ರಿಲ್ 4 ತಾರೀಕು ಪಂಡ 4/4/2021 ಶಿವದೂತೆಗಳಿಗೆ ನೂದು ಪ್ರದರ್ಶನ ತೂಡು ಒಂಜಿ ರೀತಿಡು ತೂಪುಣಂದಾಂಡ ಇತೊರ್ತು ನೂದತ್ತು 200 ಪ್ರದರ್ಶನಲು ಕರಿದು ಅಂಡ ಕೊರೋನಾ ಬಂದಿನಂಚಿತ್ತಿನ ಮಾರಿಸೀಕ್ ಇಡೀ ಲೋಕಗು ಬೈದಿನೆರ್ದಾತ್ರ ಒಂಜಾತು ಜನ ಗೊಬ್ಬವರೆಂದು ಪ್ರಯತ್ನ ಮಲ್ತೆರಡಲ ಐಕ ಅವಕಾಶ ತಿಗಜಿ ಇಡೆ ತಿಗಜಿ ಅಂಚಾತ್ರ ಆ ನಾಟಕ ಪ್ರದರ್ಶನ ಪುರ ಉಂತಿನೆರ್ದಾತ್ರ ಮರಣಿ ನೂದನೆ ಪ್ರಯೋಗ ಅಂತೋಂಡು ಬಹುಶಃ ಬೇಗಡೆ 200ನೇ ಪ್ರದರ್ಶನಲ ಶಿವದೂತೆಗಳಿಗೆ ತೂವರಂಡು ಬಂದಿಲ್ಲ ಅಪಟ ಶಿವದೂತಗಳಿಗೆ ದಾದ ಶಿವದೂತಗಳಿಗೆ ಒಂದು ದೈವದ ಆರಾಧನೆಯನ್ನು ತೋರಿಪವನ ಚಿತ್ರನಾಟಕ ಈ ನಾಟಕವನ್ನು ತೂಗೋಡು ಪಣದು ಬೆಂಗಳೂರು ಭಾರಿ ಮಲ್ಲ ಒಂಜಿ ನಿರ್ದೇಶಕ್ಕೆ ರಾಜೇಂದ್ರ ಸಿಂಗ್ ಬಾಬು ಬಂದು ಆರು ಬೆಂಗಳೂರು ಕುಡ್ಲ ಬತ್ತಿನಾರು ನನಗೆ ಶಿವದೂತಗಳಿಗೆ ನೋಡಬೇಕು ಬಂದು ಒಟ್ಟು ಬತ್ತೇರು ಬತ್ತದ ಒಂಜಿ ಗಂಟೆ ಕುಲ್ಲೊಂದಾರು ನಾಟಕ ತೂದು ಪನ್ಪೇರು ನಿಮ್ಮ ಈ ಶಿವದೂತಿಗಳಿಗೆ ನಾಟಕ ಇದೆಯಲ್ಲ ಇದನ್ನು ಬೆಂಗಳೂರಿನಂಥ ನಾವೆಲ್ಲ ದೊಡ್ಡ ಕಲಾವಿದರು ದೊಡ್ಡ ನಿರ್ದೇಶಕರು ಅಂತ ಹೇಳಿಕೊಂಡು ಹೇಳಿಕೊಳ್ಳುವಂಥ ಎಷ್ಟೋ ಮಂದಿ ಇದ್ದಾರಲ್ಲ ಅವರಿಗೆಲ್ಲ ನಾಚಿಕೆ ಹಾಕಬೇಕು ನಿಮ್ಮ ನಾಟಕವನ್ನು ನೋಡಿ ಆರು ಪಂಚಿನ ಪಾತ್ರ ಆರು ಬಾಯ್ಡು ಬೈದಿನ ಪಾತ್ರ ಒಂದು ಏತ್ತು ಮಲ್ಲ ಸರ್ಟಿಫಿಕೇಟ್ ತೊಲೆ ದಯಗಂದು ಕೇಂಡ ಆ ನಾಟಕ ಆ ನಮ್ಮನೆ ಇತ್ತು ಬಂದ ಈ ನಾಟಕ ಈ ರಿಮೋಟ್ ಕಂಟ್ರೋಲ್ ದಲಕ್ಕ ಆಯ್ತು ಎಂಜಿನಂದ ಕೇಂಡ ಇರು ಒಂಜಿ ರಿಮೋಟ್ನ ಪತ್ತೊಂದು ಟಿವಿನ ಚಾಲ್ ಮಲ್ತಾರಂದ ಆ ನಾಟಕ ಟಕ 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 ಒಂದು ಸಿನಿಮಾ ಪೋಂದು ತಿಲಕ್ಕನೆ ಟಿವಿ ಬರೋದು ತಿಲಕ್ಕನೆ ಈ ನಾಟಕ ಅಂಚನೆ ಅದ್ಭುತವೈನ ಚಿತ್ರ ಸೆಟ್ಟಿಂಗ್ ಅದ್ಭುತವೈನಂತೆ ಕಲಾವಿದರ ಚಾತುರ್ಪು ಅದ್ಭುತವೈನ ಚಿತ್ರನ ಮ್ಯೂಸಿಕ್ ಎ.ಕೆ. ವಿಜಯರೇ ಅದ್ಭುತವೈನ ಚಿತ್ರನ ಮ್ಯೂಸಿಕ್ನ ಕೊರಿಯರ್ ಅಂದಂಡ ಸೊರಸ್ ಶೆಟ್ಟಿ ಗುಳಿಗನ ಪಾತ್ರಡು ಅತ್ಯಂತ ಅದ್ಭುತವಾದ ಈ ನಿಜವಾದ ಒಂಜಿ ದೈವದ ಕಲಟ್ ಒಂಜಿ ಗುಳಿಗೆ ಎಂಚ ಅಬತ್ತಾರ ಪೈಪೇರ ಐದು ಜಾಸ್ತಿ ಐದು ಹೆಚ್ಚ ಆ ಅಬತ್ತಾರ ಪೈದು ಆ ನಾಟಕಗೂ ಒಂಜಿ ಒರುಣು ಕಾಣತ್ತೆ ಆಯ್ತು ಒಟ್ಟಿಗೆ ನೆಲವುಲ್ಲ ಸಂಖ್ಯೆನ ಅವಾರ್ಡ್ ಅತ್ತೊಂದಂಡ ಚಿ ರಮೇಶರ್ನ ಒಂಜಿ ಪಾತ್ರ ಅವಾರ್ಡ್ ಚಿ ರಮೇಶರ್ನ ಒಂಜಿ ಮಾರಿ ಹಿರಿಯ ಕಲಾವಿದರು ಆ್ಯಂಡ್ ಕೊಡಿಯಲ್ ಬೇಲ್ ಒಂಜಿ ಮೇಟ್ ದಾದ ಪನ್ಪೇರಿಂದ ಕೇಂಡ ಈ ನಾಟಕದ ನಡುಟು ಎಂಕ್ಲಿಗೆ ಪೂರ ಹೊಸ ಕಲಾವಿದೇರು ಒಂಜಿ ರಡ್ಡು ಪರ ಕಲಾವಿದೇರನ್ನು ಬುಂಡಂದಾಂಡ ಬೊಕ್ಕ ಪೂರ ಹೊಸ ಕಲಾವಿದೇರು ಅಂಚೆ ನಡೆದವರ ಈ ನಾಟಕ ಮಿತ್ತು ಬರುದು ಪನೊಡೈನ ಸುಮಾರು ಸಂಗತಿಲುಂಡು ವಿಶೇಷವಾದ ಐಟು ಬರ್ಪಿನಂಚಿತ್ತಿನ ಗುಳಿಗನ ವಿಶೇಷ ಪನ್ಪಿನಂಚಿತ್ತಿನ ಒಂಜಿ ಪದ ಐನು ಪಂತಿನಾರು ಯಕ್ಷಧ್ರುವ ಪಟ್ಲ ಸತೀಶ್ ಶೆಟ್ರು ಯಕ್ಷಗಾನ ಭಾಗವತಿರಂಡಲ ಬಾರಿ ಪೊರ್ಲುದ ಸ್ವರುಟು ಆ ನಾಟಕಗೂ ಒಂಬಿಲೆಕ ಆ ಪದನು ಪಂತಿರ ಉಂಡಾಂಡ್ ಸತ್ಯೋದ ತುಡರು
ಬೆಮ್ಮೆರೆ ಸೃಷ್ಟಿ ಹುಳಿಗನಾದಿಟ್ಟಿ ನರಲೋಕ ಜತ್ತಿ ಆಮಲ್ಲ ಶಕ್ತಿ ಕಾಜಿಲಿಗೆ ಸಾಗರನೆ ಬರುವೆ ಬಡವಾಂಡ ಏರೆನೆಲ್ಲ ಬುಡಯೇ ಹತ್ತಿಂದ ಬಡವುಡೆ ಬರುವೆ ಹನಿಸಿಂದ ಅಭಯನೆ ಕೊರುವೆ ಶಿವದೂತೆಗುಳಿಗೆ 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 ನನ್ನ ಗುಳಿಗನ ಪಾತ್ರ ಇಂಚಲಾ ಮಲ್ಪೋಲಿಯ ಒಂದು ತೋಜಾದು ಕೊಡ್ತಿನಾರು ಸೌರಾಜ್ ಶೆಟ್ಟಿ ಅದ್ಭುತವಾದ ಪಾತ್ರ ನಿರ್ವಹಣೆ ಮಲ್ತದು ಮೀಟು ಗುಳಿಗೆನೆ ವೈದ್ಯನಾದಾದನ ಪಂದು ಜನಕುಲ್ ಎನ್ನು ಲೆಕ್ಕ ಅಭಿನವ ಮಲ್ತದೇರು ಸೌರಾಜ್ ಶೆಟ್ರು ನೆಟ್ಟು ಆಯೆ ಇಮೆ ಎಂದತ್ತು ಆಲು ಮೋಲುಂದತ್ತು ಪ್ರತಿ ಒಂಜಿ ಪಾತ್ರಲ ಅದ್ಭುತವಾದ ಆ ಕಲಾವಿದರನ್ನ ಮೇಡ್ದು ಮೂಡ್ದು ಬೈದಂಡು ನಿಜವಾದ್ಲ ಅಕುಲೆ ಆ ಪಾತ್ರದ ಉಲೈ ಪೊಗ್ಗುದೇರ ಪಂದು ನಂಗೆ ತೋರ್ನಾಗ ತೋಜುಡು ಮಾತಾವಡುಂದಾಂಡ ಐಕೆ ಸಮರ್ಥವಾಯಿನ ನಿರ್ದೇಶನ ಎಡ್ಡೆ ಒಂಜಿ ಗಿಳುಪುನ ಬಲವುಪುನಂಚಿತ್ತಿನ ಕತೆ ಬೋಡಾಬಿನಂಚಿತ್ತಿನ ಹಿನ್ನೆಲೆ ಒಂದಿತ್ತಿನ ಮಾತ್ರ ಸಾಧ್ಯ ಆಪಿನಿ ಬಹುಶಃ ಕುಡೊಂಜಿ ಪನೋಡೈನ ಸಂಗತಿ ಇನ್ನು ಒವ್ವೆಂಜಿ ಲೇಸು ಮಲ್ಪುಂಡ ಪರ ಕಾರ್ಯಕ್ರಮ ಮಲ್ಪುಣುಂದಾಂಡ ಜನ ಸೇರ್ರೆ ಭಾರಿ ಭಂಗ ಬಡೋಡಾಪುಂಡು ಕೆಲವು ಸರ್ತಿ ವೇದಿಕೆದ ಮಿತ್ತುಪ್ಪುನ ಬಿನ್ನೆರ್ನ ಕಲ್ನಾತ್ ಜನ ವೇದಿಕೆದ ಎದುರುಡು ಪೂಜೆರು ತೀರ್ತು ಪೂಜೆರು ಅಂಚಿನಲ್ಪ ಒವ್ವೇ ಕಾರ್ಯಕ್ರಮ ಮಲ್ತಿಂಡಲ್ಲ ಖಾಲಿ ಬೆರಳ ಗೆನ್ಪುಗು ತಿಕ್ಕುನಂಚಿತ್ತಿನ ಜನಮಾನಿಲು ಸೇರ್ನಂಚಿತ್ತಿನ ಈ ಕಾಲೋಡು ಶಿವದೂತೆಗುಳಿಗೆ ನಾಟಕ ಆಪುಣುನ್ನಾಡ ಖಾಲಿ ಆ ಊರ್ದ ಕುಲತ್ತು ಒಲ್ತೊಲ್ತುರ್ದು ಜನ ಬರ್ಪೇರು ಜನ ಆ ನಾಟಕ ತೂವರೆ ಪಾಂತುವೆರು ಒಂಜೊಂಜಿ ಕಡೆಟ್ಟು 2 ಸಾರ 3 ಸಾರ 4 ಸಾರ 5 ಸಾರ ಜನ ಸೇರ್ನಲ್ಲ ಉಂಡು ಒಂದು ಶಿವದೂತೆಗುಳಿಗೆ ನಾಟಕದ ವಿಶೇಷ ಅಂಚನೆ ಕೆಲವು ಸರ್ತಿ ಒಂಜಿ ನಾಟಕ ಹೊರತುಂಡ ಬೊಡಿ ಉಂಡು ಶಿವದೂತೆಗುಳಿಗೆ ಖಂಡಿತವಾದ್ಲ ಎರೆಗ್ಲ ಬಡಿಯುಜಿ ವರ ತೂಯರೆ ಕುಲಿಯನ್ನಂಡ 5 ನಿಮಿಷ 10 ನಿಮಿಷ ತೂದು ಲಕ್ವೆಂದು ಮನಸ್ಸಿಡಿ ಎನ್ನೆರಡಲ ಆ ಕೇರಿ ಮುಟ್ಟ ಅಕಲೇನು ಲಕ್ಕರೆ ಬುಟ್ಪಜ್ಜಿ ಒಂದು ಶಿವದೂತೆಗುಳಿಗೆ ನಾಟಕದ ವಿಶೇಷ ಮೊದಲೇ ಈ ನಾಟಕ ಕುಡಲಾತ್ ಗೆಂದಡು ನಾಟಕ ಗೆಂದಂಡ ವಿಜಯ್ ಕುಮಾರ್ ಕೊಡಿಯಲ್ಬೆಲ್ರು ಮಾತ್ರ ಗೆಂದುನತ್ತು ನಾಟಕದ ಕಲಾವಿದರು ಮಾತ್ರ ಗೆಂದುನತ್ತು ತುಳು ರಂಗಭೂಮಿ ಗೆಂದುನು ತುಳು ಅಪ್ಪನ ಆ ಸಾಂಸ್ಕೃತಿಕ ಲೋಕ ಗೆಂದುಡು ಅಂಚಿನ ತುಳು ಭಾಷೆ ಬದುಕು ಗೆಂದುಡು ಆ ಕೆಲಸ ತುಳು ಅಪ್ಪನ ಆಶೀರ್ವಾದಡು ಗುಳಿಗನ ಅಂಚಿನ ತುಳುನಾಡದ ಮಾತ ಸತ್ಯಲ್ನ ಆಶೀರ್ವಾದ ನಡಪಡು ಬಂದು ಸೊಲ್ಮೆಲೆ ಶಿವದೂತೆಗುಳಿಗೆ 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 ವಿಜಯಕುಮಾರ್ ಕೊಡಿಯಾಲ್ಪೇರು ಮೇರೆ ಆಲೋಚನೆ ಮಲ್ತಿರಂದಾಂಡ ಆರ್ನ ಪ್ರತಿ ನಡೆಟ್ಟು ನಾಟಕ ಉಂಡರು ಪ್ರತಿ ನಡೆಟ್ಟು ಐಕೋಸ್ಕರನೇ ಆರೆಗ್ ಒಂದು ಅಕ್ಷರ ಬ್ರಹ್ಮೆ ಬಂದರೆ ಪುದರ್ದಿಯರು ಅಕ್ಷರ ಬ್ರಹ್ಮೆ ಬಂದು ಬರೋದ ಬ್ರಹ್ಮೆ ಯಾರು ಆ ಬರೋದ ಬ್ರಹ್ಮೆ ಬಂದು ಪುದರ್ದಿದ್ದು ಇನಿಕಾರ ಮಲ್ಲ ಪುಗರ್ತಿನ ಪಡೆಯರು ಅಂಚಿತ್ತಿನ ಆ ಬರವುಡು ಮಲ್ಲ ಪುಗರ್ತಿನ ಪಡೆಯರು ಅಂಚಿತ್ತಿನ ಶಿವದೂತೆಗುಳಿಗೆ ನಾಟಕಡು ಇನಿ ದಾದಪುರ ಆತಂದು ದಯಗ ಆತಂದು ಅವ್ರು ಯಕ್ಷದ್ರೋ ಪಟ್ಲನ ಪದ್ಯ ಪಣದಾದ ಆರ್ನ ಅವು ಟೈಟ್ಲ್ ಸಾಂಗ್ ಯಕ್ಷದ್ರೋ ಪಟ್ಲನ ಪದ್ಯ ಟೈಟ್ಲ್ ಸಾಂಗ್ ಅದು ಬರ್ತದೆ ಐದು ಬಕ್ಕ ರವೀಂದ್ರ ಪ್ರಭು ಪದ್ಯ ಪಂಡೇರು ಕೋಕಿಲಣ್ಣ ಮಗೆ ಪದ್ಯ ಪಂಡೇರು ಐದು ಸುಮಾರು ಜನ ಮಸ್ತ್ ಜನ ಕಂಠದಾನ ಮಲ್ತಿದ್ದಾರೆ ಮಸ್ತ್ ಜನ ಮಲಮಲ್ಲ ಕಲಾವಿದರನಕ್ಕೂ ಮಾತಾರೇನಲ್ಲ ಪನಿಯರ್ ಪೋಪಾರ ಸಾಧ್ಯ ಅಪ್ಪುಜಿ ದೇಗ ಒಂತೆ ಪೊರ್ತುಡಿಂದ ಮುಗಿಪೋಡಾಪಡು ಅಂಚೆ ಹೇಳಿದ್ರೆ ಮಲಮಲ್ಲ ಕಲಾವಿದರನಕ್ಕೂ ಕಂಠದಾನ ಮಲ್ತೇರಿ ಐದು ಬೊಕ್ಕ ಈ ನಾಟಕನು ಅದ್ಭುತವಾದ ಇನಿಕ್ಕಲ ನನಗಲ ದುಂಬಗಲ ಇತ್ತ ಬೊಂಬೆಡಿ ಅಪ್ಪನೇ ಅವು ಬುಕ್ಕಿಂಗ್ ಆದಾತನಿಗೆ ನಾನು ದುಬೈಗಲ ಒಂಜಿ ಪೋಡು ಬಂದು ಅಟನ್ ಮಲ್ತೊಂದಿಲ್ಲ ಆಯ್ತು ಒಟ್ಟಿಗೂ ನಾನು ಒಂಜಿ ದುಂಬುದ ನಾಟಕಲ್ಲ ಎಂಚ ಮಲ್ಪೋಲಿ ಬಂದು ಭಾರಿ ಮಲ್ಲ ಜವಾಬ್ದಾರಿಕೆ ವಿಜಯನ ಮಿತ್ತುರ್ದುಂಡು ಎಂಚಿನ ನಾಡು ಬಂದಿಲ್ಲ ಈ ನಾಟಕ ಯಶಸ್ವಿ ನಾಟಕ ನಮ್ಮ ತೂವೊಂದಿಲ್ಲ ಮಾತಾಡಗಲ ಸೊಲ್ಮೇಲು